ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎನ್ನ ಹೊಸತ್ತು ವೀಡಿಯೋ ಹೊಸ ಜರ್ನಿ ಎನ್ನೋದು ಗೊತ್ತನ ಕುಕಿಂಗ್. ಇನಿ ಏನೊಂದು ಕುಕಿಂಗ್ ಕೋಡೆತ ವೀಡಿಯೋ ತೂತಿಪ್ಪರ್ ನಿಗ್ಲೆ ಕುಕಿಂಗ್ ದಾದೆತ ಕುಕಿಂಗ್ ಅಂದ್. ಸೊ ಫೈನಲಿ ಏನು ಎಕ್ಸೈಟೆಡ್ ಆತಲೆ ಕುಕಿಂಗ್ ಮನ್ಪೆರ ಬಲೆ ಪೋಯಿನ ದಾದೆ ಗೊತ್ತನ ಒಂಜಿ ಸಿರಪ್ ಮಲ್ಪನ ಆಯ್ತಾ, ಜ್ಯೂಸ್ದ ಸಿರಪ್ ಮಲ್ಪೆರತ ಅವೇನು ಮಲ್ತಂದುಲ್ಲ ಯಾನ್ ತೂಯಿನ ಬಟ್ ಇನ್ ಬಟ್ ಚಾನಲ್ಟೆ ಅಗ್ಲೇರ್ ತಾತ್ರ ಹೆಂಗೆ ಗೊತ್ತಾಯಿನ ಒಂದು ಎಟ್ಲ ಒಂಜಿ ರೆಸಿಪಿ ಮಲ್ಪೆರತ ಅಂದ್. ಸೊ ಅಂಚ ಇತ್ತೆ ಬಲೆ ಪೋಯಿ. ಸೊ ನಮ್ಮ ಒಂದು ಫಸ್ಟ್ ಸ್ಟೆಪ್ ಎಡ್ಡೆ ಕಾಯಿಲೆನ್ ಮಾತ್ರ ದೆಕ್ಕ ಪಾಡೋನ್ಕ ಇಂಪೆತ ಬನ್ನದೆಗ್ ಜೆಕ್ಕಿಯರ ಒಂದು ಪುರದದು ಯಾನೆ ದೆತ್ತನಾಗ ಅಂಚಾಯಿನ ಎಡ್ಡೆ ಉಂಡೆ. ಸೊ ಕಾಯಿ ಪುರ ಎಡ್ಡೆ ಉಂಡಾವ ನಾನದೆನ್ನು ನಮ್ಮ ಶೋ ಕುಡಿಜೆಕ್ಕುಕ ಒಂದು ಪೂರ ಇತ್ತೆ ದೆತ್ತನಗಾಯಿನ ಪೋಡ್ಚಿಂದು ಪುಳಿ ಪಾಡ್ನ ಸೋಕು ಜೆಕ್ಕಿ ಅಂದ್ರೆ ಆತದಾಲ ಇಜ್ಜಂಡ ಅವದೆಟ್ಟು ದಾದೆಕ್ ಪಂಡ ಎಂಕ್ಲನಿ ಕೊಯ್ತು ಮರಾಡ್ತು ಕೊಯ್ತು ಪತ ಬತ್ನಿರ್ತ ಹತ್ರ. ಸೊ ಕ್ಲೀನ್ ಇತ್ತನು ಒಂದು ಪುರ ಅವು ಆಯ್ನ ದಾದೆ ಪಂಡ ಒಂದು ಪುರ ಇಂಚ ಆಯ್ನ ಏನು ದೆತ್ತಿನ ಪೋರ್ಸುಟಾವ ಆಯ್ತಾ, ದದವು ಸಪ್ರೇಟ್ ಮಾಡ್ತದ ಪೋರ್ಸುಟು. ಸೊ ನಮ್ಮ ದೆಕ್ ಪಾಡು ಅಂತಿತ್ತೆ ಶೋಕೈನ್ ಕೊಡಿಪಾಕ ಆಗ ಜಾಸ್ತಿ ಬಾಣ್ತಂದಿರಿ ಯಾನ್ ಚೂರೆ ತೆಗೆ ನೀರು ಪಾಡೋಡಾ ಇಜ್ಜತ ಸ್ವಲ್ಪ ಹಾಕಬೇಕು. ಶುಗರ್ ಬುಕ್ ಆಡ್ಯಾರ ಲಾಸ್ಟ್ ಬಂದು ಒಂದು ಮಿಡ್ಲಿಟ್ಟು ಎಡ್ಡೆಡ್ ಕೊದಿಯೋನುಂಡು ಕೊದಿತ್ತದವಡು ಚೂರು ನೀರು ಕಮ್ಮಿ ಆಡು ಸಕ್ಕರೆ ಪಾಕ ಕಡೆ ಚೂರು ಸಕ್ಕರೆ ಪಾಡಿಯವಾ ವಾಪಸ್ ಸಕ್ಕರೆ ಪಾಡ್ಕೊ ಏನೋ ಮೆಜರ್ಮೆಂಟ್ ಪೂರ ದಾಳಿಜವ ಅಂದಜಿ ಪೂರಲ ಹೂವೇ ಅಡುಗೆ ಮಾಡ್ತೀನಿಲ್ಲ ಸೀದಾ ಪಾಡ್ಮನೆ ಇಕ್ಕಟ್ಟ ಚೂರು ಪಾಡ್ತೇನೆ ಯಾರತ್ತ ಕಲರ್ ತಿಳಿದು ಕಲರ್ ಆಗಿನ ಬ್ಲೂ ಕಲರ್ ಆದಿತ್ತದೆ ಬಟ್ ಏನೋ ಪರ್ಪಲ್ ಆತಂಡೆ ಮಂಡೆ ಚಿಂಗೋಜು ಬಿಪ್ಪಡ್ ಸೊ ಗಟ್ಟಿ ಆವಡ ಅಗ್ಲಿನ ಜಾಸ್ತಿ ಇತ್ತಿಲ್ಲ ಅದು ಹಂಚೋಡೆ ನಾವು ಚೂರಿ ಹಂಚೆ ಅಂದು ಓಜುಂಡು ಗೊತ್ತು ಸಿನ ಒಂಥರ ಗ್ರೇಪ್ ಜ್ಯೂಸ್ ಲೆಕ್ಕ ಉಂಡದ ಏ ವೈನ ಇಜಂಡೆ ಅವ್ರದ್ದು ಎತ್ತಿಂಡು ಒಂಚು ತಿಂಗಳು ಏನು ಅಮ್ಮ ಆನಿವರ ಪಗೋರ ಪುನರ್ ಪುಲಿನ ದೆತ್ತಿರ್ತಾವ ಅವು ವೈನ್ ಲೆಕ್ಕ ಪರಿಮಳ ಬರೋದಿದ್ದೇನೆ ಒಂದುಲ ನಾನು ವೈನ ಇಜಂಡೆ ಸರ್ಬತ್ ಮಾಡ್ಕೊಳ್ಬೇಕು. ಇದು ಯಾರೊಂದು ನಿಂಬೆ ಪುಲಿತ ರಸ ಪುಂಟಿಯಾವ ದೈಕ್ ಪಂಡ ಅವು ಇಜಂಡ ಗಟ್ಟಿ ಹಾಕೊಂಡತ ಪಾಕದ ಲೆಕ್ಕ ಅಂಚ ತುಲಿ ಒಂದೇತ ಕಲರ್ ಹತ್ತಿನ ಸ್ವಲ್ಪ ಪೋವಂದ ಇಜಂಡ ಮಿನಿ ಇದಾದವು ಪೋವಡ ಯಾರು ಒಂದು ಹಾಕಿ ನಿಂಗೆ ಹೈಟ್ ಹೊರದು ಇಡ್ಕೈತೆ ಎಲ್ಲಿ ಹಿಡ್ದು ಇಡ್ತೆ ನಿಂಬೆ ಪುಳಿ ಕುಂಟನಾಗ ಯಾರೋಡ ನಾನು ಆಫ್ ಮಾಡ್ತಿತ್ತು ರಪ್ಪಿಯರ ಬಿಡುತ್ತೆ ಒಂದೊಂದು ಅರತ್ತು ನಿತ್ತೆ ನಮ್ಮ ದೆತ್ತುಂದೆ ಕೊಡ್ಕೊ ಬಾಟ್ಲಿಗೆ ಪಾಡ್ತಿಡ್ಕೊ ಅದಾದ ಗೊತ್ತುಂಡ ಒಂದೆಟ್ಟು ನಿಗ್ಲೆಗ್ ಎಕಾಟ್ ಬ್ಲೂ ತೋಜಿತ್ತು ಇತ್ತೆ ರೆಡ್ ದಾನೆ ಗೊತ್ತುಂಡ ಅವು ಒಂದು ಪಾಡ್ತು
ಅದರಿಯ ನಿಂಬೆ ಪುಲಿ ಪಾಡ್ತಾವ ನಿಂಬೆ ಪುಲಿ ಪಾಡಿನ ಪೆಟ್ಟಿಗೆ ಅವು ರೆಡ್ ಹಾಪುಂಡು ಪುನರ್ ಪುಲಿ ಜ್ಯೂಸ್ ಲೆಕ್ಕನೇ ಹಾಪುಂಡವಾ ಇದನ್ನು ಫಸ್ಟ್ ದೆಕ್ಕು ಪಾಡೊಂಪೆ ಬುಕ್ಕ ಫುಲ್ ಚಂಡಿ ಪುರ ದೆತ್ತು ಬರ್ತದೆ ಬುಕ್ಕ ಆಪಿದೆಗ್ ಪಾಡ್ಪೇವ ಬಾಟ್ಲಿಗೆ ಅದಕ್ಕೆ ಪಂಡ ಬುಕ್ಕ ಚೆಲ್ಲೋ ನೀರ ಬಲ್ಲಿ ಅದ ಇದೆ ಇದೆ ನನಯ ಎಂಕ್ಲೆ ಒಂಜಿ ತಿಂಗಳಿಗೆ ಯಾರಂದವ ಏಪಲ ಮಲ್ತುನ 10 ದಿನಕ್ಕೆ ಯಾರು ಆತೆ ಅದ್ನ ಬಿಟ್ಟು ಏರಂಡ 10 ದಿನ ತೊಲ ಈ ಬತ್ತೆರ್ನಾಗ್ಲೇ ಕೊರ್ಪ ಚಂಡ ಲೇಟ್ ಬತ್ತನಾಗ್ಲಿ ಇಜ್ಜಿ ಈತ್ ಪುಂಟೆ ತಿಕ್ಕಂಡವ ಮುತ್ತಜ್ಪಲ ಎತ್ತೆತ್ತು ಈತೆ ತಿಕ್ಕನ ಎಮ್ಮಿತೆ ದಿತ್ತಿಡ್ನೋ ನಮ್ಮ ಜ್ಯೂಸ್ ಮಲ್ಪರ ಬೋಡಿದ್ದು ದೆಟ್ಟು ಒಂದು ನಾನೇ ಇಲ್ಲ ಅಂಜಿ ಪಂಡ ಜ್ಯೂಸ್ ಮಲ್ಪರ ಬೋಡಪ್ಪನದ ಅಪ್ಪಾಗ ಬ್ಲೂ ಕಲರ್ ಇತ್ತನ ಇತ್ತೆ ಕಲರ್ ಇಂಚೆ ರೆಡ್ ಆತ ಇಂಚೆ ಗೊತ್ತುಂಡ ನಿಂಬೆ ಪುಲಿ ಕೊಡ್ತೀನಿ ಇರ್ತಕ್ಕ ಒಂಜಿ ಪುಲತ್ತ ನೀಲಿ ಲಿಟ್ಮಸ್ಕಾಗದ ಕೆಂಪು ಆಪನ ಕೆಂಪು ನೀಲಿ ಆಪನ ಅಂಚ ಪುಲಿ ಆಮ್ಲ ಪಪಿಯಮ್ ನೆಡ್ ಬರ್ಪನದ ಅವೇ ಒಂಜಿ ಸೈಂಟಿಫಿಕ್ ಎಕ್ಸ್ಪೆರಿಮೆಂಟ್ ಮಾಡ್ತಾನೆ ಕಾಣಿದ್ದು ಸೊ ದೆನ್ ಇದು ನಮ್ಮ ಟೇಸ್ಟ್ ಮಾಡ್ತು ತೂಕ ತುಳಿ ಒಂಜಿ ಗ್ಲಾಸ್ ಪಾಡೊಂದೆ ಶೋಕುಂಡು ಪುಲಿ ಇಜ್ಜಂಡು ಶೋಕ್ ಅದು ಬಂದು ಶೋಕುಂಡು ನಾನು ದೆತ್ತಿಡ್ತದ ಐಟೆ ಹೆಂಚ ಹಾಪುಂಡು ಗೊತ್ತುಜಿ ಒಂದು ಪುಂಟೆಡ್ ಮಾಡ್ತೀನದ ಒಂದು ಶೋಕ್ ಆಗ್ತದೆ ಒಂಥರ ಹೆಂಚ ಆಗ್ತದೆ ಎಂಚ ಗೊತ್ತುಜಿ ಡಿಫ್ರೆಂಟ್ ಟೇಸ್ಟ್ ಅವ ನಿಂಬೆ ಪುಲಿ ಜ್ಯೂಸಿಗೆ ದಾದ ಒಂಜಿ ಮಿಕ್ಸ್ ಮಾಡ್ಕೊಳ್ಳಿಕ್ಕೆ ಆಗ್ತದೆ ಬಟ್ ಶೋಕ್ ಆಗ್ತದೆ ಇನ್ನಿತ ವ್ಲಾಗ್ ಈತೆ ಈ ವ್ಲಾಗ್ ನಿಗ್ಲೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಿಗ್ಲೆ ಇಲ್ಲೆಲ್ಲ ಕುಂಟಲ ಕಾಯಿ ಇತ್ತು ನಾ ಟ್ರೈ ಮಾಡ್ತೀನಿ ಮರ ಪೊಚ್ಚಿ ಯಾನ್ ಚೂರೆ ಮಾಡ್ತೇನೆ ಜಾಸ್ತಿ ಮಾಡ್ತಿಜ್ಜಿ ಅಂಚ ನಾನು ಎಲ್ಲದ ವಿಡಿಯೋ ಹಿಡಿದಿಕ್ಕು ಕಾಬ ಬಾಯ್ ಸೊ ಫಸ್ಟಿಗೆ ನಾನು ದೂರಕ್ಕೆ പോകുന്നില്ലേ ಗೊತ್ತುಂಡ ಪುಲಿ ಪೆಜ್ಜಾರವ ಪುಲಿ ಎಂಗ್ಲಿಲ್ಲಲಿಜ್ಜಿ ಸೊಂಜು ದೊಡ್ಡಮ್ಮನಲ್ಲಿ ಉಂಡು ಅಗ್ಲೆಡ ಕೇಂತುಪ್ಪೆ ಪುಲಿ ಉಂಡ ಅಂದೆ ಇತ್ತಿಂಡ ಕೆತ್ತೋನ್ವೆ ಇಜ್ಜಂಡ ಗೊತ್ತುಂಜಿ ನಾಯಿ ಉಂಡ ಅಂದಿ ಪೋಯ ಅಲ್ಲ ಎಂಕ್ ನಾಯಿತ ಪೋಡಿಗೆ ಹಾಪುಂಡು ನಮ್ಮಲ್ಲೇ ತಂದು ಪೋದಿಲ್ಲೆ ಪೊಯ್ ಇಪ್ಪಡೆ ವೇಗೆ ನಾಯಿ ಬರ್ತೇನೆ ಹೆಂಗೆ ಕಾಣ ಪೋಡಿ ಹಾಕ್ಲ ಒಂಥರ ಮೆತ್ತೆರ ನೆನ ಅಂಗಿತು ನಾವು ಹಿಂಗೆಲ್ಲ ಒಂದು ಚೇಂಜ್ ಆವೈಕ್ ಅಯ್ಯಯ್ಯೋ ಎಂಕ್ ನಾಯಿ ಫೋಬಿಯಾ ಉಂಡು ಬಲ ಪೊಯ್ ಪೋಲ ಮರಯ್ಯ ತುಲೆ ಉಂದ್ವೆ ಎನ್ನ ದೊಡ್ಡಮನಿ ಇಲ್ಲೆ ಪುಲಿ ಕನಪನೇನು ಮುಲ್ತೆ ತುಲೆ ಪನೋಡ ಮೂಲೆ ಉಂಡು ನಮ್ಮ ಪುಲಿತ ಮರ ಹಾಂ ಬಾ ಎನ್ನ ಪುಣ್ಯ ಬೂರ್ತುಂಡು ಪೂರ ಸೊ ಬೂರ್ ನಿಂತಿತ್ತು ಅನ್ಕ ಪಿಚ್ಚುನ್ಕ ಇಲ್ಲ ಏತು ಬೂರ್ತುಂಡು ಮುಗಿ ಪೆಜ್ ಪೂಜೆರ ಅಂದು ತುಲೆ ಸೊ ಫೈನಲಿ ನಾಳೆ ಕನತ್ತಿನ ಪುಲಿ ಅಲ್ಲಿ ಮಸ್ತ್ ಇತ್ತೇನೆ ನಾಳೆ ಪದ ಬತ್ತೆ ಈ ಪುಚ್ಚಿಗೆ ಒಂಜಿ ಅನ್ ವೀಡಿಯೋ ಬಂತನಾಗನೇ ಸಾದಿ ದಾಟಿರ ಒಂಜಿ ಟೈಮ್ ಅವ ಗೊತ್ತುಂಡು